ಪೈಯೊಟ್ಟುಗೊಂತೆ ಮುಟ್ಟಾಯಿನ ಹಿಡಿದ ಅವರ ಆಕಲ್ನ ಎಲ್ಲಿಯ ಕಂಜಿನ ಕೊರ್ದು ಎಂಕ್ಲ ಇಡೆ ಕಡಪಡಿಯರು ಸುರು ಪೈ ಇದು ಕಟ್ಟರಲ ಕಾರಣ ಪೈಯೊಟ್ಟುದ ಸಾಲಿ ಅಂದ್ರೆ ಕಾರಣ ಗಂಟೆ ಜತ್ತೊಂದಿತ್ತು ಎನ್ಮ ಗಂಟೆ ಜತ್ತು 9 ಗಂಟೆ ಎಂಕ್ಲ ಫಿನಿಶ್ ಆಗುದಿತ್ತು ಫಸ್ಟ್ ಸಾಲ ಬಾರಿ ಬಾರಿ ವರ್ಷ ಒಂಜಿ ಸಾಲ ಹಾಕಿದ್ವಿ ಒಂಜಿ ಸಾಲ ಮೇಡ್ಲ ಒಂಜಿ ಸಾಲ ಹಾಕೊಂಡಿದ್ವಿ ಅಂಚಿನ ಕಾಲ ಮಸ್ತ್ ವರ್ಷ ಎರು ಕಟ್ಟದು ಸೋಪನಾಗ ದೇವಿರ ಓಲಾಂಡಲ ಕೈ ಪತ್ತು ಬೇರು ಪಂಡ ಕಮ್ಮಲ ಇಂಚ ಅನ್ಪಂಡ ದುಡ್ಡು ಇತ್ತದ ಮೇಡ್ಲು ಮಲ್ಪ ಪಂಡ ಸಾಧ್ಯ ರಡ್ಡಿ ಜೊತೆ ಎರು ಗಿಡಿಯಾರ ಬೋದು ಇತ್ತಿನ ಪರಿಸ್ಥಿತಿನ ಹಾಳು ಮಲ್ಪನೆ ವೆಯ್ಟ್ ಮಲ್ಪ ಅಂತ ಒಂಜಿ ದಿನ ಗಿಡಿಯಾರ ಉಂಡೆ ಒಂಜಿ ದಿನ ಗಿಡಿಯಾರ ಸಂದರ್ಭ ಬರು ಇತ್ತ ದುಂಬೆ ಇಂಚ ವೆಯ್ಟ್ ಮಲ್ತೊಂದಿತ್ತ ಇನಿಯತ್ತನೆಲ್ಲ ಮೇಡ್ಲ ಒಂದು ಒಂಜಿ ಆಪುಂಡು ಅನ್ಪುನ ನಂಬಿಕೆ ಉಂಡು ಸಮಯ ಕೂಡ ಅತ್ತಂಟ ಕಾಪುಗ ಮೇಡ್ಲ ಉಂಡ ಮಲ್ಲ ಪಾತ್ರ ಇಟ್ಟು ಬಟ್ಟಣ ಉಂಡು ದಾಗಿ ಒಂಜಿ ಎಂಕುಲು ಮೇಡ್ಲು ಮಲ್ತ ಅನ್ಪಂಡ ಅವಳು ABC ಎರುನು ಗಿಡಿಯಾದ ಮೂಜಿ ಜೊತೆ ಲಕ್ಷಾಂತರ ರೂಪಾಯಿ ಖರ್ಚು ಮಲ್ತದೆ ಮತ್ತೆ ಎಲ್ಪ ಜನ ಒಟ್ಟು ಮಲ್ತ್ ಕೊನಾರ ಬಾಕಿದ ಕಡೆ ಸುಲಾಭ ಎರಡ್ಲ ಸಾಧ್ಯ ಚೈನ್ ಬಟ್ರು ಮಲ್ತೊಂದುಲ್ಲೇರಿ ಬಟ್ರೆ ಸಮಯ ಎರು ಗಿಡ ಐಟದಲ್ಲ ಎಂಕ್ಲ ಒಂದಿಜ್ಜಿ ಆ ಬಟ್ರ ನೋಟು ನಮಗೇನಂದ್ರೆ ಅಡ್ಡೆ ವಿಷಯ ಇಪ್ಪನ ಒಂಜಿ ಎಡ್ಡೆ ಎರುಬುಡು ಟೀಮ್ ಸೆಟ್ಟಿಂಗ್ ಇತ್ತಿನ ಬೇತೆ ಕೂಡಲ ಪೋದು ಮೇಡ್ಲೆ ಮಲ್ಪರೆ ಎಡ್ಡ ವ್ಯಕ್ತಿನಿ ಕಲೆವಂಡ್ರ ಎಪ್ಪಲ ಎಂಗ್ಲ ತಯಾರಿ ಒಂಜಿ ಕಾಲಡೂರ ಮುಡುಕೋಡಿ ಪನ್ಪುನ ಪುದರ್ ಬರುಡುಂದಂಟ ಈಗ ಇರುವೈಲ್ದ ಪಾತ್ರ ಬಾರಿ ಮಲ್ಲ ಪಾತ್ರ ಮಲ್ಲ ಅಭಿಮಾನಿ ಬಲಗೆ ಇತ್ತನೆ ಹೇಳ್ತಾರೆ ಮಲ್ಲ ಪಾತ್ರ ಏನೇಪಲ ಎಂಗ್ಲು ಮರಪರ ಆಫೀಸ್ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನಯೇ ಗಣೇಶ್ ನಾರಾಯಣ ಪಂಡಿತರ್ನ ವಜಿನ ನಂಬರ್ದ ಬಲದ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನಾನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ ನಮೈನಿ ವೇಣೂರು ಮೂಡುಕೋಡಿ ಇಡುಲ್ಲ 2024-25ನೇ ಸಾಲದ ಕಂಬಳ ಸೀಸನ್ ವೇಣೂರು ಮೂಡುಕೋಡಿದ ಕಾಟಿ ಬಳ್ಳದ ಮಲ್ಲ ವಿಭಾಗಡ್ ಅತಿ ಹೆಚ್ಚು ಬಹುಮಾನ ಪಡೆಯನ ಏರು ನಂದಳಿಕೆದ ಮೋಡೆ ಬುಕ್ಕ ವೇಣೂರು ಮೂಡುಕೋಡಿದ ಕಾಟಿ ನಮ್ಮಟ್ಟುಗುಳ್ಳೇರು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ಕರೆನ ಒಂಜಿ 15-14 ವರ್ಷದ ಏರು ಕಟ್ಟೊಂದುಲ್ಲೇರು ಏರು ಕಟ್ಟೊಂದು ಬತ್ತನ ಆರ್ನ ಒಂಜಿ ಈ ಒಂಜಿ ಕಂಬಳದ ಜರ್ನಿ ಅದು ಸುಲಭ ಇಜ್ಜಾಂಡು ಫಸ್ಟ್ಗ್ ಬಾರಿಯಾದ ಅವಮಾನ ಬಾರಿಯಾದ ಸೋಲನ್ನು ಪುರ ಎದುರುತುದು ಇತ್ತೆ ಒಂಜಿ ಹಂತಗ್ ಬೈದೇರು ಕರಿನ ಒಂಜಿ 4 ವರ್ಷದ ಆರ್ನ ಏರು ಕಂಬಳ ಪುಟ್ಟಡು ಬಾರಿ ಒಂಜಿ ಪುದರ್ ಮಲ್ತೊಂದುಂಡು ಅಂಚೈನಿ ನಮ್ಮಟ್ಟುಗು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ಉಳ್ಳೇರು ಅರಡ ಪಾತೆರ್ದು ಆರ್ನ ಕಂಬಳ ಕ್ಷೇತ್ರದ ಒಂಜಿ ಹಿಸ್ಟ್ರಿ ದಾತುಂಡು ಅಂತಿರೇನು ಬರ್ಕ ಸರ್ ನಮಸ್ಕಾರ ಎಂಚ ಉಳ್ಳೇರು ಫನ್ಲೆ ಫಸ್ಟ್ ಗಾದಿತ್ತೆ ಕೂಟಗ್ ಬರ್ರದಾದ ಕಾರಣ ಒಯ್ಕಾದ ಏರು ಕಟ್ಟಿಯಾರು ಏಪ ಕಟ್ಟಿಯಾರು ಏರು ಕಟ್ಟದೊಂಜಿ 15-14 ವರ್ಷ ಅಂಡು ಕೂಟೋಗಿಂಚಂದ್ ಬರ್ರ ಕಾರಣ ಉಂಡ ದುಂಬುದ ನೆಟ್ಲ ಪಂಡದಿತ್ತದ ಬಣ್ಣ ಎಂಕ್ಲೆ ಕಂಬಳದ ಹಿನ್ನೆಲೆ ಇತ್ತನ ಕ್ಲತ್ ಅತನ ಕಂಬಳ ದುಂಬು ಏರು ಇತ್ತನ ಹಿನ್ನೆಲೆದ ಇಲ್ಲದ ಕ್ಲತ್ ಎಂಕ್ಲು ಅಂಡ ಕಂಬಳದ ಮಿತ್ತ ಒಂಜಿ ಅಭಿಮಾನ ಇತ್ತನ ಅಭಿಮಾನ ಎಂಚ ಬತ್ತನು ಬಂಡ ಕಂಬಳಗ ಒಂಜಿ ಅಭಿಮಾನ ಬರುಡು ಅಂಡ ಎಂಕ್ಲು ಪೈಯೊಟ್ಟು ಸಾಲಿ ಅಂಡ್ರನ್ ಒಂಜಿ ಅಭಿಮಾನಿ ಆದಿತ್ತು ಅತನ ಕಂಬಳಗ್ ಆಯ್ತ ರೂಟ್ ಪೋಂದಿತ್ತ ಅತನ ಕಂಬಳ ತೂವರ ಆ ಪೈಯೊಟ್ಟದೊಂಜಿ ಏರು ಇಪ್ಪನಾಗ ಆ ಕಂಬಳ ತೂವರ ಪೋಂದಿತ್ತ ಅಂಚ ಕಂಬಳದೊಂಜಿ ಅಭಿಮಾನ ಬತ್ತದು ಐದು ಬೊಕ್ಕ ನಂತರ ಎಂಚ ಅನ್ಪಂಡ ಆ ಕಂಬಳದ ಪೈಯೊಟ್ಟುಗೊಂತೆ ಮುಟ್ಟಾಯಿನ ಹಿಡಿದ ಅವರ ಆಕಲ್ನ ಎಲ್ಲಿಯ ಕಂಜಿನ ಕೊರ್ದು ಎಂಕ್ಲ ಇಡೆ ಕಡಪಡಿಯರು ಸುರು ಇದು ಕಟ್ಟರಲ ಕಾರಣ ಪೈಯೊಟ್ಟುದ ಸಾಲಿ ಅಂದ್ರೆ ಕಾರಣ ಅಂದು ಪನೊಲಿದೆ ಬಂಡ ಈ ಮೂಲ ಇಜ್ಜೇರಂದಲ್ಲ ಕಂಬಳದ ನಮ್ಮ ನೆಟ್ಟು ಒಟ್ಟಿಗೆ ಇಜ್ಜೇರಂದ ಅಂಡಲ್ಲ ಕಂಬಳದ ಇತಿಹಾಸ ಕಂಬಳದ ಏನೊಂಜಿ ದಾದಂಡ ಪುದರ ಮಲ್ಪೋಡುಂದಂಡ ಈಗ ಕಾರಣ ಪೈಯೊಟ್ಟು ಸಾಲಿ ಅಂಡ್ರಂದೆ ಪನೊಲಿ ಅಂಚ ಆರ್ನ ಏರು 11 ಬೈದಾರೆ ಬೊಕ ಐಕ ಜತೆ ಓ ಮಲ್ತಾರ ಬೊಕ ಏಪ ಅವಾಗ ಎಂಚ ಅನ್ಪಂಡ ಎಂಕ್ಲ ಸಂಬಂಧದರ ಸುಚೀಂದ್ರಣ್ಣ ಎಂದಿತ್ತೇರಿ ಆರು ಪೈಯೊಟ್ಟದ ಇರು ಬತ್ತರ ಪೋಂದಿತ್ತೀರಿ ಆ ಕಾಲಡ್ ಅವಾಗ ಎಂಕಲ್ನ ಪೈಯೊಟ್ಟು ಸತೀಶ್ ಶಾಲಿ ಅಂಡ್ರಿತ್ತೀರಿ ಅರ್ನ ಅನ್ನ ನಮಗೆ ಶಾಲಿ ಅಂಡ್ರ ಅನ್ನ ನಮಗೆ ಅಂಚ ಆರ್ನ ತೂಟು ಒಂಜಿ ಏರು ಎಂಕ್ಲಿಡೆ ಕೊನೋದು ಬತ್ತ ಐಕ್ ಬೊಕ್ಕ ಎಂಕುಲು ಒಂಜಿ ಜೊತೆ ಮಲ್ತ ಏನೊಂಜಿ 4 ವರ್ಷ ಆ ಏರುನು ಗಿಡಿಯದ ನಯರ್ದಲ್ಲಿ ವಿಭಾಗ 4 ವರ್ಷ ಗಿಡಿಯದಲ್ಲ ಇಟ್ಟದಲ್ಲ ಮೇಡ್ಲ ಆಯ್ಜಿ ಐದು ಬೊಕ್ಕ ಆ ಏರುನು ಎಂಕ್ಲ ಅಂಚನಿ ಪಿರ ಕೊರಿಯ ಐದು ಬೊಕ್ಕ ಒಂತೆ ಸಮಯ ಏರು ಇತ್ತುಜಿ ಒಂಜಿ 2-3 ತಿಂಗಳು ಏರು ಇತ್ತುಜಿ ಆ ಕಂಬಳದ ಒಂಜಿ ಲೈನ್ ಪೋಯಿನ ಹಿಡಿದು ಬೊಕ್ಕ ಪಿರ ಬರ್ರ ಆಪುಜಿ ಬಂತು ಕೂಡ ಎಂಕುಲು ಒಂಜಿ ರಡ್ಡಿ ಕಂಜಿಲೆ ಅಂಚ ನಿರಂತರ ಸುಮಾರು ಏರ್ಲಿ ಅಂತ ತೊಂಡ ಒಂಜಿ ರಡ್ಡಿ ಇರುವತ್ತು 25 ಏರುದು ಮಿತ್ತ ಆದಿಪ್ಪು ಸುಮಾರು ಏರು ತಂದು ಅಂಚ ಕಂಬಳ ನೆಟ್ ಫೀಲ್ಡ್ ಇತ್ತಿರುತ್ತಲ್ಲ ಉಲ್ಲ ಅಂದ್ ಸುರುಕಾದ ಇರ್ನ ನೀರು ಗಿಡ ಏರಿತೆ ಪೈಯೊಟ್ಟದ ಏರು ಬತ್ತನ ಈರ್ನ ಪುದರಡಿ ಗಿಡ ಅನ್ನಾಗ ಸುರುಕಾದ ಇರ್ನ ನೀರು ಸುರುಕು ಗಿಡ ಅದನ್ನ ಮರೋಡಿ ಶ್ರೀಧರಣ್ಣೆ ಐದು ಬೊಕ್ಕ ಎಂಕಲ್ನ ಮರೋಡಿ ಲಕ್ಷ್ಮಣನ್ ಏರು ಗಿಡ ಪೊಲೀಸ್ ತಾರು ಅರ್ಲ ಏರು ಗಿಡ ಅದೇರಿ ಅಂಚ ಮಸ್ತ್ ಜನ ಏರು ಗಿಡ ಅದೇರಿ ಅಂಚ ಅವು ಐ ಬುಕ್ಕದ ಆಯ್ತಾ ಅಂಡ್ ಪಂಡಿತ ನಿಕ್ಲೆ ಕಂಜಿಪುರ 11 ಬತ್ತಾರು ಕಾಟಿ ಬರ್ಪನೋಡು ಮುಟ್ಟ ದಾದ ಪೂರ ಅಂಡ್ ಕಾಟಿ ಬರೋದುಂಬು ಸುಮಾರು ಇರ್ಲಿಂದ ತೊಂಡ ಒಂಜಿ ಪಂಡ 5 ಬೊಕ್ಕ ಎಂಚ ಕಂಬಳದ ಎಂಚ ಅನ್ಪಣೆಗ್ಲ ಸತೀಶ್ ಶಾಲೆ ಅಂಡ್ರಿ ಎಂಕ್ಲ ಒಟ್ಟುಗಿತ್ತ
ಅಲ್ಪ 6ನೇ ಇರು ಎಂಕ್ಲ ಪುದಾರ್ಡ್ ಗಿಡ ಒಂದಿತ್ತ ಫಸ್ಟ್ ಎಂಚ ಎತ್ತನ ಬಂಡ ಕಂಬಳ ಆಯ್ ಬೊಕ್ಕ ಓಂಡಲ ಇರು ನಮ್ಮ ಪುದಾರ್ಡ್ ಒಂಜಿ ಓಲ್ಪದ ಒಂಜಿ ರಡ್ಡ್ ಕಂಬಳ ಅಂಚ ಗಿಡ ಒಂದಿತ್ತ ಐದು ಬೊಕ್ಕ ರಡ್ಡ್ ಕಂಜುಲಿಂದ ಎತ್ತದು ಅವಲ ಒಂಜಿ ಸಾಲ మన ಕಂಬಳ ಎಂಚ ಎತ್ತನ ಬಂಡ ಇನಿಕ್ಲ ಆನಿಗ್ಲ ಬಾರಿ ವ್ಯತ್ಯಾಸ ಇತ್ತು ನಪ್ಪಗೆ ಎಂಚ ಅನ್ಪಂಡ ಕಂಬಳದ ಎರು ಬೋಡು ಕಂಬಳ ಗೊರ ಪೋಂಡಯ್ಯ ಒಂದಿತ್ತು ಕಂಬಳಗ ನಮ್ಮ ಪುದಾರ್ಡ್ ಗಿಡ ಅಂಡಯ್ಯ ಐದು ಬೊಕ್ಕ ನಂತರ ಎಂಚ ಬಂಡ ಒಂಜಿ ಸಾಲ ಹಾಕುನಲ್ಲ ಬಾರಿ ಮಲ್ಲ ಕಷ್ಟದ ವಿಷಯ ಒಂದು ಕಂಬಳ ಇತ್ತದೆಲ್ಲ ಲೇಟ್ ಇತ್ತು ಕಾಂಡೆ ಬೇಗ ಎನ್ಮ ಗಂಟೆ ಜತ್ತೊಂದಿತ್ತು ಎನ್ಮ ಗಂಟೆ ಜತ್ತು 9 ಗಂಟೆ ಎಂಕ್ಲ ಫಿನಿಶ್ ಆವಂದಿತ್ತು ಫಸ್ಟ್ ಸಾಲ ಬಾರಿ ಬಾರಿ ವರ್ಷ ಒಂಜಿ ಸಾಲ ಹಾಕಿದ್ವಿ ಒಂಜಿ ಸಾಲ ಮೇಡ್ಲ ಹತ್ತು ಒಂಜಿ ಸಾಲ ಹಾಕೊಂಡಿದ್ವಿ ಅಂಚಿನ ಕಾಲ ಮಾತಿದೆ ಇದು ಬದಲಾದ ಐದು ಬೊಕ್ಕ ಒಂಜಿ ಕುಡೊಂಜಿ ಏರಿತ್ತು ಕುಟ್ಟಿಂದು ಒಂಚ ಸೆಮಿಕ್ ಎನ್ಮೂಗು ಅಂಚ ಮಾತ ಬರೋಂದಿತ್ತು ನೈರ್ದ ಎಲ್ಲಿ ಐದು ಬುಕ್ ಎಂಚ ಅನ್ಪಂಡ ನಾ ಕಂಬಳನಿ ಬುರ್ಚಿಂದ ಬಂದು ಕಂಬಳವರ ಕುಂತದಿತ್ತು ಅಪ್ಪ ಎಂಕ್ಲ ನಾ ಪೈಯೊಟ್ಟು ಸತೀಶನ್ನೇ ಐತ ಕಾಟಿ ಬರಡುಂದಂಡಲ ಕಾರಣ ಆರಿ ಆರೆ ಇರು ತೂತುನ ಒಸ್ಮಾರ್ದಾರ ಆರೆ ಈ ಕಂಜಿಲಿ ತೂತುನ ರಡ್ಡೆ ಒಟ್ಟುಗಿತ್ತ ಕಾಟಿಲ ಬೊಕ್ಕೊಂಜೇರುಲ ಐತ ಜೊತೆಲ ಅಂಚ ಇನ್ ತೂತುನಲ ಆರಿ ಅಂಚ ಅಯ್ಯರು ನಮ್ಮ ಕಾವುನಿಂದ ದೆಪ್ಪುಗ ಅಂದ್ ಬಂಡದಿತ್ತೀರಿ ಐದು ಬೊಕ್ಕ ಮುಜಿ 4 ವರ್ಷ 6 ಪನಿ ಎರುಳು ಇತ್ತು ಐದು ಬೊಕ್ಕ ಕಾಟಿ ಬತ್ತಿ ಬೊಕ್ಕ ಕಂಬಳದ ಇತಿಹಾಸ ಉಂದೆ ಬೇತೆ ರೀತಿ ಎಲ್ಲಿಡು ಮಸ್ತ್ ಮೇಡ್ಲು ಮಲ್ತಜಿಂಡಲ ಎಲ್ಲಿಡು ಸುರೂ ಕಂಬಳಡಿ ಸೆಮಿಕ್ ವೈದಿನಿ ಕಟ್ಟಿನ ವರ್ಷದ ಸುರೂತ ಕಂಬಳನಿ ಕಕ್ಕೆ ಬೋಧದ ಕಂಬಳಡಿ ಸೆಮಿಕ್ ಬತ್ತು ಸೆಮಿಟ್ ಸೂತ ನಮ್ಮ ಬುದಾರ್ಡೆ ಐದು ಬುಕ್ಕ ರಡ್ನೆ ವರ್ಷ ರಡ್ನೆ ಕಂಬಳ ಪುತ್ತೂರು ಕಂಬಳ ಫಸ್ಟ್ ಮೇಡ್ಲೆ ಮಲ್ತನವರು ಸುರೂತ ಮೇಡ್ಲೆ ಪುತ್ತೂರು ಡಾಡು ಐದು ನಿರಂತರ ಸೆಮಿಕ್ ಎನ್ಮುಗಂಚ ಬತ್ತ ಎಲ್ಲಿಯಡ್ ಮಸ್ತ್ ಮೇಡ್ಲು ಮಲ್ತದ ಸುಧಾರಣ ಮಲ್ತದ ಮಲ್ಲೆಗಾಯಿ ಬುಕ್ಕ 4 ವರ್ಷ ಎಡ್ಡೆ ರೀತಿ ಮೇಡ್ಲು ಮಲ್ತ ಪುತ್ತೂರದ ಕಂಬಳ ಪಂಡಾರು ಈರೆಗ್ಲ ಪುತ್ತೂರ ಕಂಬಳ ಅವಿನಾಭಾವ ಸಂಬಂಧ ಒಂಜಿ 5 ವರ್ಷ ಕಂಟಿನ್ಯೂಸ್ ಪುತ್ತೂರು ಎಂಚ ಅನ್ಪಂಡ ಪನ್ಪೆರತೆ ಎಂಚ ಮಸ್ತ್ ವರ್ಷ ಎರು ಕಟ್ಟದು ಸೋಪುನಾಗ ದೇವಿರ ಓಲಾಂಡಲ ಕೈ ಪತ್ತು ಬೇರು ಪಂಡ ಕಂಬಳ ಎಂಚ ಅನ್ಪಂಡ ದುಡ್ಡಿತ್ತದ ಮೇಡ್ಲು ಮಲ್ಪ ಪಂಡ ಸಾಧ್ಯಜಿ ಮಸ್ತ್ ಎರು ನಿಲ್ಲಾಲ್ ಕಟ್ಟಿ ಅಂದ್ಪಂಡ ಮೇಡ್ಲು ಮಲ್ಪರ ಸಾಧ್ಯಜಿ ಅದನ್ನೊಂದು ಯೋಗ ಅಂದ ದೇವಿರ ಮನ ಮಸ್ತ್ ಪ್ರಯತ್ನ ಬತ್ತನಾಗ ಒಂಜಿ ದಿನ ಫಲ ತೆಕ್ಕೊಂಡು ಒಂದು ಪನ್ಪೇರಿ ಅಜ ಎಂಕ್ಲ ಎರು ಕಟ್ಟದ ನಿರಂತರ 16 ವರ್ಷ ಮೇಡ್ಲಾಜಿನ ದಾಯಿ ಗಿಡಿಯಾದಿತ್ತು ಅನ್ಪಂಡ ಇನಿ ಹತ್ತಂಡ ಎಲ್ಲೆ ಮೇಡ್ಲ ಆವು ಪನ್ಪುನ ಬಂಡ ಅಂಚ ಹತ್ತಂದಂಡ ಕಂಬಳ ಒರಿಯರ ಸಾಧ್ಯ ಇದೆ ಬಂಡ ಇನಿ ಒಂಜಿ 200-250 ಜೊತೆ ಎರು ಬನ್ನಾಗ ಮೇಡ್ಲ ಆಪನ 10 ಆಜಿ ಪಾಲ್ದಕ್ಲ 10 ಪಾಲ್ದಕ್ಲ ಮೇಡ್ಲ ಬಾಕಿದಕ್ಲ ಮಾತೆರ್ಲ ಎರು ಗಿಡ ನಡೆದಾರ ಮಾತ್ರ ಕಂಬಳ ಒರಿದಿಂದ ಕಾಲಿ ಮೇಡ್ಲ ಏನ ಎರು ಗಿಡ ಅಂಚ ಎಂಕ್ಲ ಒಂಜಿ ಪ್ರಯತ್ನ ಇತ್ತು ನೆಂಚ ಬಂಡ ಇನಿ ಎತ್ತನೆಲ್ಲ ಮೇಡ್ಲ ಆವು ಪನ್ಪುನ ನೆಟ್ಟು ಅಪಗ ಆನಿ ಪುತ್ತೂರುಡ್ಲ ಎಂಚ ಸುರುಕು ಮೇಡ್ಲ ಅನ್ಪಂಡ ಪುತ್ತೂರ್ದ ಒಂಜಿ ರಡ್ಡ್ ಕಂಬಳ ಬೇತೆಯರು ಪಾಡ್ದು ಗಿಡದಿತ್ತ ನಾನು ರಡ್ಡೇ ದಿನ ಬಾಕಿ ಇಪ್ಪುನಾಗ ಎಂಕ್ಲಿಗೆ ಎರು ಇಜ್ಜಿ ಕಾಟಿಗೆ ಪಾಟ್ರ ಬೇತೆ ಎರು ಇತ್ತಜಿ ಅವಾಗ ಹೊಂಗಾರ ಎತ್ತಲ್ದು ಕಾಂತಣ್ಣ ಶೆಟ್ರು ಒಂದುಲ್ಲೆ ಆರೊಂಜಿ ಕಂಜಿ ಏರು ಒಂದಿತ್ತಂಡು ಬಾರಿ ಪಾರ ಒಂದಿತ್ತಂಡು ಅವಾಗ ಆ ಏರುನು ದುಮ್ನಾನಿ ಶುಕ್ರವಾರದ ಶನಿವಾರ ದುಮ್ನಾನಿದ ಮನದಾನಿಗೆ ಆ ಏರುನು ರೆಡಿ ಮಂತ ಎಲ್ಲಂಜದ ಕಂಬಳ ಗಿಡ ಆಗಂತ ಅವಾಗ ಗಿಡ ಅದು ಬಾರಾಡಿ ನತೇಶೆ ಸುರೂತ ಮೇಡ್ಲು ಮಲ್ತು ಕೊಡ್ತಾನೆ ಕಾಟಿಗೆ ಸುರೂತ ಮೇಡ್ಲು ಮಲ್ತನೆ ಬಾರಾಡಿ ನತೇಶೇರಿ ಆ ಕಂಬಳ ಏರು ಗಿಡ ಹಾಕಲು ಮಾತನಾಕ ಆ ಕಂಬಳ ಫಸ್ಟ್ ಸ್ಟ್ಯಾಂಡ್ ಅಂಜ ಹೊಂಗಾರ ಎತ್ತಲ್ದಾರೆ ಎಲ್ಲರ ನೆನಪು ಮಲ್ಪೋಡ ಆರ್ನಾಲ ಕಾರಣ ಉಂಡು ನತೇಶೇರ್ನ ಕಾರಣ ಆರ್ನ ಇರುತ್ತಲ್ಲ ಒಂಜಿ ಮಲ್ಲ ಪಾತ್ರ ಉಂಡ ಐಟಿ ಅಲ್ಪದ ಬೊಕ್ಕ ಕಂಬಳದ ಜರಿ ಸ್ವಂತ ಇರುಕು ಮೇಡ್ಲಾರಿ ನಾವು ಸುರು ಅಂದ ಅವಲ ಪುತ್ತೂರು ಸರೋವರ ಹರೀಶ್ ಅಂತೀರ ಆತ್ಮೀಯ ರೀತಿ ಪ್ರತಿ ವರ್ಷ ಅರ್ಬದ ಗಿಡ ಒಂದಿತ್ತ ಅಲ್ಪದ ಬೊಕ್ಕ ಕಂಬಳ ಅವು ಆ ದಿನ ಏಪಲ್ಲ ಮನಪರ ಸಾಧ್ಯ ಪಂಡ ಫಸ್ಟ್ ಮೆಡ್ಲ ಒಂದಿಜ್ಜಿ ಅಪ್ಪಗಪುರ ಜನಕ್ಲ ರೆಸ್ಪಾನ್ಸ್ ಎಂಚ ಎತ್ತಂಡು ಪಂಡ ಇರೆಗೆ ಕಂಬಳ ಬೊಡ್ಚಿ ಪಂಡ ಒಂಜಿ ಲೆವೆಲ್ ಮುಟ್ಟ ಆದಿತ್ತು ಆಗಿನ ಪಂಡ ಕಂಬಳ ಎಂಚ ಆಪುಂಡು ಪಂಡ ಒವೇ ಒಂಜಿ ಕಂಬಳ ಒವೇ ಒಂಜಿ ಫೀಲ್ಡ್ ಇಲ್ಲ ಸೋತೊಂದು ಇಪ್ಪನಾಗ ಐಕ್ ಬೆಂಬಲ ಕೊರ್ಪನಾಗ ಬಾರಿ ಕಮ್ಮಿ ಜಾಸ್ತಿ ಬೇತೆ ಬೇತೆ ರೀತಿಯ ಪಾತೇರು ಬೇರೆ ಪಂಡ ರಡ್ನೆ ಕೊಡೊಂಜಿ ಏನಿತ್ತು ಪಂಡ ಇರು ಕಟ್ಟುನ ಪರಿಸ್ಥಿತಿ ಎಂಕ್ಲೆಡ್ ಇತ್ತಿಜಿ ಪರಿಸ್ಥಿತಿ ಇತ್ತದ ಕಟ್ಟದ ಸೋತುನ ಐತ ಬಗ್ಗೆ ಎಲ್ಲ ಪಾತೇರು ಅಪ್ಪ ಎಂಗ್ಲ ಪರಿಸ್ಥಿತಿ ಇಜ್ಜನ್ನ ಕಾಲ ಕಟ್ಟಡಿ ಇರು ಕಟ್ಟಿನ ತಪ್ಪು ಐಡ್ದು ಜೀವನ ಬೇತೆ ಬೇತೆ ರೀತಿ ತೊಂದರೆ ಆಂಡ್ ಬೇತೆ ಬೇತೆ ರೀತಿ ವ್ಯವಸ್ಥೆಯಲ್ಲಿ ಹಾಲ ಆಂಡ್ ಪಂಡ ಜನಕ್ಲ ಭಾವನೆ ಇತ್ತಂಡು ಅಂಡ ಜನಕ್ಲ ಏನ ಭಾವನೆ ಇತ್ತುಂಡಲ್ಲ ನಮ್ಮಲ್ತೊಂದು ಇಪ್ಪನ ನಮ್ಮ ಮಾತ್ರ ಬೊಕ್ಕೊಂಜಿ ಕೋಡಿಗೆ ಕೆಬಿಗುರ್ದು ಕೇಂದ್ರ ಬೊಕ್ಕೊರಿ ಪನ್ನೆಗೆ ಏಪಲ ಎಂಗ್ಲೊಂಜಿ ಎನ್ನ ಸ್ವಭಾವ ಉಂಡು ಎಂಚ ಅನ್ಪಂಡ ಪಾತೇರ್ನಿಯಾಗಿ ಪಾತೇರಡು ಉತ್ತರ ಕೊರ್ರೆಜ್ಜಿ ಪಾತೇರ್ನಿಯಾಗಿ ವಾರಿ ಇತ್ತು ಉತ್ತರ ಕೊಡುವಂಡ ಒಂಜಿ ದಿನ ಆಯ್ ತೂದೈನಿ ಆಯ್ನ ಉತ್ತರನ ಕಾರ್ಯಾಡು ಕೊರ್ಕಾವನ ಪುನಂಚಲ್ ನೆಟ್ಟು ಊಲ ಏರೇನ ಪಾತೇರಡಲ್ಲ ಪಿರ ಪಾತೇರ್ರೆಜ್ಜಿ ಎನ್ನೊಂಜಿ ಸ್ವಭಾವ ಇತ್ತೆ ಕಾಟಿ ಎಲ್ಲಿ ಇಪ್ಪನಾಗ ಒಂಜಿ ಮೆಟ್ಲ ಮಲ್ಲಾಯ್ ಬುಕ್ಕ ಒಂಜಿ ಎಲ್ಲಿ ಇಪ್ಪನಾಗ ಒಂಜಿ
10 ಮೇಡ್ಲ ಆತು ಏರೆ ಪೂರ ಅವು ಏರ್ನ ಪುದಾಡಿ ಎಂಕಲ್ನ ಬುದಾಡಿ ಪುತ್ತೂರು ಸರೋವರದ ಬುದಾಡಿ ಬೊಕ ಕೆರೆಕೋಡಿ ಗುತ್ತಿ ಅಂಚ ಪಂಡ ಏರು ಮೂಲೆ ಇತ್ತುಂಡ ಮೂಲೆ ಇತ್ತು ಮೂಲೆ ಇತ್ತು ಮೂಲೆ ಇತ್ತು ಪಂಡ ಕಾಟಿಗ ಮೆಡ್ಲೈನ್ ನೀಡೆ ಬತ್ತಿ ಬುಕ್ಕನೆ ಹೊಸ್ಮಾರಡಿತ್ತೆ ಹೊಸ್ಮಾಡ ಮಂಡ ಬಟ್ಟೆ ನಿಂದಿತ್ತು ಶ್ರೀಧರ ಶ್ರೀಧರ ಪೂಜಾರ 6ನೇ ಲಡಿಯರು ಇತ್ತು ಬಾರಿ ಎಲ್ಲಿ ಬಾರಿ ಪೊರ್ಲು ಆರು ತುರುಕು ಸಸ್ತಾನೆ ಬಾರಿ ಸೋಕುಡು ಎರುಂತು ಏರಿ ಐದು ಬೊಕ ಬಟ್ಟೆ ನೀಕೊನ್ನೋದು ಆರ್ಲ ಬಾರಿ ಪುರ್ಲ 6ನೇ ಎರುಂದೇ ಪಂಡದು ಏರಿ ಅಂಚ ಬೇತೆ ಬೇತೆ ಎಲ್ಲಿ 10 ಮೇಡ್ಲ ಅಪಗ ನಮ್ಮಲ್ಪ ಕಿದೆ ಇಜ್ಜಿ ಮೂಲಕ್ಕಿದೆ ಆ ವಿಷಯಕ್ಕೋಸ್ಕರ ಅಲ್ಪ ಅಂದ ಆ ಪಗಲ ಇತ್ತು ಬೊಕ ಮಲ್ಲಾಯಿನ ಒಂಜಿ ವರ್ಷ ಎಲ್ಲ ಬಟ್ಟೆ ನೀಡಿತ್ತು ಮಂಡ ನಾಯರದ ಮಲ್ಲ ಚಾಂಪಿಯನ್ ಆನಾಗಲ್ಲ ಅವು ಇರು ಅವಲಿ ಇತ್ತು ಸ್ವಲ್ಪ ಕಿದೆನೆ ಅಪ್ಪ ಕಿದೆ ಅದಿತ್ತು 3 ವರ್ಷ ನಾಯರದ ಮಲ್ಲ ಇಟ್ಟು ಓ ಎರನೊಟ್ಟು 20 ಪಾಂಡಿನೊಟ್ಟು ನಾಯರದ ಮಲ್ಲ ಸುರುಕು 20 ಪಾಂಡಿ ಸುರೂತ ನಾಯರದ ಮಲ್ಲ ಸುರು ಪಂಡ ಮಲ್ಲಾಯಿನ ಸುರೂತ ವರ್ಷ ಸುರೂತ ಕಂಬಳ ಮಲ್ಲಾಯಿನ ವರ್ಷದ ಸುರೂತ ಕಂಬಳ 20 ದೊಟ್ಟಿಗೆ ಇತ್ತ ಅಂಡ ಬಿಸಿ ರೋಡ್ ಬೊಲ್ಲನ್ ಪಾಡ್ದು ಸೀತಾರಾಮ್ ಶೆಟ್ಟರ್ ಮಾಕಲಿ ಬಿಟ್ಟು ಅರ್ನ ಬೊಲ್ಲನ್ ಪಾಡ್ದು ಸುರೂತ ಕಂಬಳ ಒಕ್ಕಡಿ ಕಂಬಳ ಫಸ್ಟ್ ಆತು ಐದು ಬೊಕ್ಕ ಆ ವರ್ಷೋಡು ಐಕ ಪಾಂಡ ಐದು ಬೊಕ್ಕ ಕಾಲೆ ಎಂದಿತ್ತು 20 ಕಾಲಾಗ ಪಾಡ್ದು ಚಾಂಪಿಯನ್ ಆಲದ ಬದೋಡು ಆಲದ ಬದೋಡು ಆ ಇರು ಪಾಡ ಚಾಂಪಿಯನ್ ಕಾಳೆಗಿಲ ಕಾಟಿಗಿಲ ಚಾಂಪಿಯನ್ ಬಾರಿ ಶೋಕ ಪಾರ್ದ ರಡ್ಡಿ ಇರ್ಲು ಬಾರಿ ಶೋಕ ಪಾರ್ದ ಐತ ಮಗಿತ್ತು ವರ್ಷದ ಆಯ್ತು ಮತ್ತ ವರ್ಷ ಕುಡಂಜಿ ವರ್ಷ 20 ದೊಟ್ಟಿಗೆ ಇತ್ತ ಇರುವವೇನ ಕಾಲನ್ ಪಾಡ್ದಿತ್ತು ಕಾಲನ್ ಪಾಡ ಸುರೂತ ಒಂಜಿ ರೆಡ್ ಕಂಬಳ ಮೇಡ್ಲಾಂಡ್ ಬೊಕ್ಕ ಮೇಡ್ಲ ಆಯ್ತಿ ಒಂಜಿ 2-3 ಕಂಬಳ ಸೋತ ಅವಾಗ ಇಂಗ್ಲ ಏನಮ್ಮಂತ ಅಂದ್ಪಂಡ ಪಡಿವಲ್ ಹರ್ಷವರ್ಧನ್ ಪಡಿವಲ್ರನ ಅರ ರಾಜೇರು ಆ ರಾಜೇರು ಪಾಡ್ದು 7 ಮೇಡ್ಲು ಮಲ್ತದ ಆ ವರ್ಷ ಎಲ್ಲ ಪಂಡ ಚಾಂಪಿಯನ್ ಆ ವರ್ಷ ಎಂಚ ಅನ್ಪಂಡ ಚಾಂಪಿಯನ್ ಎಷ್ಟು ಪಾಯಿಂಟ್ ಎಂಗ್ಲೇ ಇತ್ತಲ್ಲ ಪುದರ್ ಬೇತೆ ಬೇತೆ ಅಂಚ 2 ವರ್ಷ ಎಲ್ಲ ಚಾಂಪಿಯನ್ ಆಯ್ನ ಇರು ನಮ್ಮವೆ ಪುದರ್ ಬೇತೆ ಇತ್ತು ಅಪ್ಪಗ ಚೂರು ಸಮಸ್ಯೆ ಅಂಚ 2 ವರ್ಷ ಎಲ್ಲ ಚಾಂಪಿಯನ್ ಆಯ್ತು ನಾಯರದ ಮಲ್ಲ ಇಡ್ಲ 2 ವರ್ಷ ನಾಯರದ ಮಲ್ಲ ಅವ ಬೇಕ ಬಳ್ಳು ಕಟ್ಟಿಯಾರ ಐದು ಬೊಕ್ಕ ಬಲ್ಲು ಕಟ್ಟದಿತ್ತು ಬಲ್ಲು ಕಟ್ಟದು ಬಲ್ಲು 2 ವರ್ಷ ಚಾಂಪಿಯನ್ ಆಗಿ ಬಳ್ಳು ಕಟ್ಟನ ಫಸ್ಟ್ ಕಟ್ಟನೆ ಕೊಳಕ್ಕೆ ತಗ್ಲೊಟ್ಟು ಅವು ಮಂಗಳೂರದ ಕಂಬಳಡ್ ಬೊಕ್ಕ ನಂದಲಿಕೆ ಫಸ್ಟ್ ಕೊಳಕ್ಕೆ ದೊಡ್ಡ ಕಟ್ಟದಿತ್ತು ಒಂಜಿ ಆತ್ಮೀಯ ಸಂಬಂಧ ಕಕ್ಕೆ ಬದೊಡ್ಲ ಮೆಟ್ಲ ಅನ್ಪಂಡ ಆ ಎರುಕು ಟ್ಯಾಲಿ ಆಯ್ತು ಅವಳು ಎಡ್ಡೆ ಇರು ಅಂಡ ಒಂಜೊಂಜಿ ಎರುಕು ಟ್ಯಾಲಿ ಅವನ್ನ ಹಿಡಿದಾರ ಪಕ್ಕ ಎಂಕುಲು ಬೇತೆ ಬಟ್ರನೊಟ್ಟು ಕುಡ್ಲ ಕಂಬಳ ಸೇರಿ ಕುಡ್ಲ ಕಂಬಳ ಫಸ್ಟ್ ಆಂಡ್ ಕಲ್ಪ ನಿರಂತರ ಆ 7 ಕಂಬಳ ಫಸ್ಟ್ ಆಂಡ್ ಪೋಯಿನ ವರ್ಷ 15 ಮೇಡ್ಲ ಅಂಡ ಈ ವರ್ಷ 14 ಮೇಡ್ಲ ಅವ ಕೇಣ ಗಾಂಧಿದ ನಂಜಿ ಕುಡ್ಲ ಕಂಬಳ ಹಿಡ್ಬೇಕು ಒಂಜಿ ಇತಿಹಾಸ ಸೃಷ್ಟಿ ಅಂದ್ರೆ ಅವ ಎಂಚ ಸಾಧ್ಯ ಅಂಡ್ ಬಂದಿದ್ದ ನಂದಲಿಕದ ಕಟ್ಟು ಗಾಂಧಿ ಎಂಚ ಒಂಜಿ ಇರಡ ಮಣ್ಣೆಡ್ ಬರ್ತಂಡು ಅದ ಬಗ್ಗೆ ಎಂಚ ಅನ್ಪಂಡ ಒಂಜಿ ಕಂಬಳುಡು ಸೇರುದು ಒಂಜಿ ಗಿಡ ಓಡುಂದ ಒಂಜಿ ಟೀಮ್ ಲಾಯ್ಕ್ ಬೋಡು ಬೊಕ ಮಾತ ಮನಸ್ಸು ಒಂಜಿ ಬೋಡು ಬೇತೆ ಬೇತೆ ರೀತಿ ಒಂಜಿ ಎಡ್ಡೆ ಎರುಲ ಬೋಡು ಎಡ್ಡೆ ಗಿಡ ನಕ್ಲ ಅಲ್ಲಿ ಬಟನ್ ಅಲ್ಪ ಎಂಚ ಎತ್ತನ ಪಂಡ ಮೋಡೆ ಪನ್ಪುನ ಒಂಜಿ ಬಾರಿ ಎಡ್ಡೆ ಎರು ಇತ್ತಡಿ ಬೊಕ್ಕ ಗಿಡವನಾರು ಒಂದಿತ್ತೇರಿ ಬಾರಿ ಪುರ್ಲು ಗಿಡವನಾರು ಇತ್ತೇರಿ ಬೊಕ ಬುಡುಪುನ ಟೀಮು ಅತನ ಬಟ್ರಿ ಮಾತ ಒಂಜಿ ಟೀಮ್ ಎಡ್ಡೆ ಇತ್ತನ ಹೇಳ್ದ ಈ ಟೀಮ್ ಆವು ಒಂದು ಪಂಡ ಎಂಕಲ್ ಒಂಜಿ ಡಿಸಿಷನ್ ಮಲ್ಪುನುಂದಂಡ ಯಾ ಒರಿ ಎಪ್ಪಲ ಮಲ್ಪುಜಿ ದೈಗಿನ ಪಂಡ ಐನ 4 ಜಂಟ ಎಂಕಲ್ ಪಂಡ ಎಂಕಲು ಕಂಬಳ ಬೈಯಾಗಿ ಬಯಂಡ ಇಡೀ ದಿನ ಇಪ್ಪು ನಾಲ್ಕು ಬೇಕು ಅಕ್ಲೆಗೆ ಎಂಚ ಸರಿ ಆಪುಂಡು ಎನ್ನಾನಿ ಸರಿ ಅಂತ ವರೆ ಅಕ್ಲೆಗೆ ಎಂಚ ಸರಿ ಆಪುಂಡು ಎಂಕ್ಲೆಗೆ ಸರಿ ಆಪುಂಡು ಎಂಕ್ಲ ಸರಿ ಎಂದು ಪಂಡ ಅಂಚ ಬಟ್ ನೋಟ್ 2 ವರ್ಷದ ಕುಲ್ಲ ಅಂಚ ಭಟ್ರ ಬಗ್ಗೆ 2 ಪಾತ್ರ ಮಾಡ್ಕೊಂಡು ಆರು ಬಂದಿತ್ತೇರಿ ಇರ ಆತ್ಮ ಬಂದು ಒಂದು ಏನಡ ಪಾತ್ರನಗರ ಬಂದು ಬಾರ್ದ ಕಂಬಳಡ್ ಕಂಡ ದಾಗಿಂದ ಪಂಡ ಎಂಕ್ಲೆಗೆ 2 ವರ್ಷಡು ಮೇಡ್ಲೆಲ್ಲ ಮಸ್ತ್ ಅಂಡ್ ಮೇಡ್ಲು ಹಿಡಿದಲ್ಲ 2 ವರ್ಷಡು ಒವೇ ಒಂಜಿ ರೀತಿದ ಕಿರಿಕಿರಿ ಇಜ್ಜಂದ ಮನಾರ್ಲ ಕಿರಿಕಿರಿ ಮಲ್ಪನ ವ್ಯಕ್ತಿ ಅತ್ತೆ ಒವೇ ಒಂಜಿ ರೀತಿ ಕಿರಿಕಿರಿ ಇಜ್ಜಂದ ಬಾರಿ ಮಾತೇರಿನ ಟೀಮ್ ಒಂಜಿ ಪೊರ್ಲು ಹುಡ್ಕೊನೋದು ಈತ ಮೇಡ್ಲ ಹೊಡೆದ ಮಲ್ಲ ಪಾತ್ರ ಇಟ್ಟು ಬಟ್ರು ಉಂಟು ದಾಗಿನ ಒಂಜಿ ಎಂಕುಲು ಮೇಡ್ಲು ಮಲ್ತ ಅನ್ಪಂಡ ಅವಳು ABC ಎರುನು ಗಿಡಿಯದು ಮೂಜಿ ಜೊತೆ ಲಕ್ಷಾಂತರ ರೂಪಾಯಿ ಖರ್ಚು ಮಲ್ತದೆ ಮತ್ತೆ ಎಲ್ಪ ಜನ ಒಟ್ಟು ಮಲ್ತು ಕೊನಾರ ಬಾಕಿದ ಕಡೆ ಸುಲಾಭ ಎರಡ್ಲ ಸಾಧ್ಯ ಜೈನ್ ಬಟ್ರು ಮಲ್ತೊಂದುಲ್ಲೇರಿ ಅಂಚ ಅದೀಪ್ನ ಬಟ್ರೆಗ್ಲ ಎಂಕ್ಲೆಲಿ ಇಂಚ ಅನ್ಪಂಡ ದುಂಬುಲ ಪಂಡದಿತ್ತ ಬಟ್ರೆ ಸಮ ಏರಿ ಗಿಡ ಬೇರೆ ಐಟದಲ್ಲ ಎಂಕ್ಲೆ ಒಂದಿಜ್ಜಿ ಆ ಬಟ್ರ ನೋಟು ನಮಕ್ ಏನಂದ್ರೆ ಅಡ್ಡೆ ವಿಷಯ ಇಪ್ಪನ ಒಂಜಿ ಎಡ್ಡೆ ಎರುಬೋಡು ಟೀಮ್ ಸೆಟ್ಟಿಂಗ್ ಇತ್ತನ ಬೇತೆ ಕೂಡಲ ಪೋದು ಮೇಡ್ಲೆ ಮಲ್ಪರೆ ಎಡ್ಡೆ ವ್ಯಕ್ತಿನಿ ಕಲೆ ಬಂಡ್ರ ಎಪ್ಪಲ ಎಂಗ್ಲು ತಯಾರಿಜ್ಜ ಅಂಡ ಇತರ ಸ್ಪಷ್ಟೀಕರಣ ಕೊರ ಐಕ್ ಬಂಡ ಬರ ಕೆಲವು ನ್ಯೂಸ್ ಪೂರ ಬರೋದುಂಡು ಆ ಟೀಮಿಗೆ ಈ ಟೀಮಿಗೆ ನಾಯರ್ಡಿಗೆ ಅಂಚ ಬರ್ಪೆ ಸರ್ತಿಲ್ಲ ನಂದಲಿಕೆ ದೊಟ್ಟಿಗೆ ವೇಣೂರು ಮುಡುಕೋಡಿದ ಕಾಟಿ ಅದು ಬಣ್ಣ ಎಂಕ್ಲೆ ಅನ್ಪಂಡ ಸ್ಪಷ್ಟ ಐಟು ಎಂಕ್ಲು ಒಂಜಿ ಪಾತಿರ್ದು ಬಂಡ ಸಮಾಜದ ಬೇತೆ ಬೇತೆ ರೀತಿ ಬೇತೆ ಬೇತೆ ಒಂಜಿ ಪಾತಿರ ಒಂದಿಪ್ಪು ಅಂಡ ಅಂಚ ಆಪಿದೆ ಬಂಡ ಒಂಜಿ ಎರೆಗ್ಲ ದ್ರೋಹ ಮಲ್ತದು ಮೋಸ ಮಲ್ತದು ವಂಚನೆ ಮಲ್ಪು ಅಂಚ ಮಲ್ತದು ಎರು ಗಿಡಿಯಾರ ಎಂಕ್ಲಿಗೆ ಏಪಲ್ಲ ಬಟ್ ಎರಡು 1 ರೂಪಾಯಿದಲ್ಲ ಎಂಕ್ಲೆದಲ್ಲ ವ್ಯತ್ಯಾಸ ಆತಜಿ ಆತ ಎಡ್ಡೆಡ್ ಎಂಕ್ಲೇನು ತೂತೀರಿ ಎಂಕ್ಲಿಂದ ಎಂಕ್ಲು ಮಾತೇರಿ ಅಲ್ಲ ಆತ ಪೊರ್ಲುಡಾರ ತೂತೀರಿ ಅರಿಗೆ ಒಂದು ಬೇತಿನ ಎಂಗ್ಲು ಸ್ಥಾನಮಾನ ಕೊಡು ಪಂಚಾದೀಪ್ನ ಅಲ್ತು ಬಿಡುದು ಬತ್ ಬೇತೆ ಎರಿಗಿಡಿ ನೋವೇ ಮುಂದುಲೇಜ್ ಬೇಕಾರೆ 2 ಇಂಚ ಅನ್ಪಂಡ ಈತ ಪೊರ್ಲುಡು 2 ವರ್ಷ ಚಾಂಪಿಯನ್ ಏನ ಇರು ಆತನ ಮೋಡಾನಂಚಿನ ಇರುನು ನಾನೊಂಜಿ ಮಲ್ಪೊಡುಂದಂಡ ಅದು ಸುಲಭ ಸಾಧ್ಯ ಇಜ್ಜಿ ದಾಯಕ್ ಪಂಡ ಇಟ್ಟು ಮೋಡಗಳ ಕಾಟಿಗಳು ಬಾರಿ ಕಾಂಬಿನೇಷನ್ ಉಂಟು ಇಂಚ ಅಂದ್ರೆ ಕಂಬಳಡು
ಖಾಲಿ ಇರು ಪರ್ನ ಬಂಡ ಸ್ಟಾರ್ಟಿಂಗ್ ಲಕ್ಕದ ಒಂಜಿ ಅರ್ಧ ಕರೆ ಮುಟ್ಟ ಕಾಟಿ ಪತ್ತೊಂದು ಬಂಡ ಅರ್ಧ ಕರೆ ಫಿನಿಶಿಂಗ್ ಅವು ಮಲ್ಪ ಅವ ರಡ್ಡು ಒಲ್ಪ ಮೈನಸ್ ಅವ ಪ್ಲಸ್ ಅವ ಅಂಚ ಆ ರೀತಿ ದೇರು ನನ್ನ ಮಲ್ಪರ ಅದು ಸುಲಭ ಸಾಧ್ಯ ಈ ವರ್ಷ ಮೋಡೆಲೆ ಕಾಟಿನೇ ಬೆಕ್ಕ ಬಟ್ರೆ ಇಂಚಲ ಬದಲಾವಣೆ ಬಂಡ ಏರು ಮಸ್ತ್ ಇತ್ತಾನೆ ಹಿಡ್ದಾವ ಬೇತೆ ಬೇತೆ ಬದಲಾವಣೆ ಇತ್ತಂಡ ಬಟ್ರೆ ಇಂಚ ಬಂದ್ಪೇರ ಅಂಚ ಎಂಗ್ಲದ ಲೈಟ್ ಇಚ್ಚಿ ಬಟ್ರೆ ಇಂಚ ಗಿಡಗ ಬಂದ್ಪೇರ ಅಂಚ ಅಂತೂ ಆಲ್ಮೋಸ್ಟ್ ಮೋಡೆಲ ಕಾಟಿಲ್ಲ ಅಂದೇ ಉಂಡು ಬೇತೆ ಎರಡು ಮೂಜಿ ಏರು ಉಂಡು ಚೇಂಜಸ್ ಮಲ್ಪೇರ್ನ ಇರ್ನ ಟೀಮ್ ಬಗ್ಗೆ ಮನ್ಪುರಾಣ ನಮ್ಮ ಸತೀಶ್ ದೇವ್ ಅಡಿಗೇರಿ ಇರ್ನ ಟೀಮ್ ಬ್ಯಾಕ್ ಬೋನ್ ಪೊಯ್ ಸರ್ತಿ ಬಂದಂಗ್ಲ ರೀತಿ ಅರ್ನ ಬಗ್ಗೆ ಒಂದು ರೆಟ್ಟು ಪಾತೆರ ದಾಗಿನ ಬಂಡ ಇನಿ ಎಂಕುಲು ಕಂಬಳಾಡು ಪುದಾರು ಮಲ್ಪೊಡಂದ ಈಗ ಮಸ್ತ್ ಜನ ಕಾರಣ ಉಂಡಿರು ಐತೆ ಎಂಕುಲಾದು ಮಲ್ತನತ್ತು ಈಗ ಎಂಕ್ಲಿನ ಈ ಸ್ಟೇಜಿಗೆ ಅನ್ನೋದು ಕುಲ್ಲ ಹೊಡಂದಂಡ ಮಸ್ತ್ ಜನ ಐತೆ ಪ್ರಯತ್ನ ಬರ್ತೇನೆ ఆయన ಸತೀಶ್ ಅಣ್ಣನ ಬಗ್ಗೆ ಪನೋಡಂದಂಡ ಆರು ಕಂಬಳ ಫೀಲ್ಡ್ ಬನ್ನ ಎಂಕುಲು ಪುಟ್ಟುದಲೇಪ ಅಂದ್ರೆ ಆತ್ ಮಸ್ತ್ ಅನುಭವ ಅದ ಅದಾಗ ಇನಿ ಒವೇ ಒಂಜಿ ರೀತಿ ಎಂಚಿನ ಮಲ್ಪೊಂಡಂಡ ಎಂಕುಲು ತಾರಾದೆ ಆರನೇ ಪಂಡ ಎಂಕ್ಲ ಬೇತಿ ಇಲ್ಲಿಂದ ತುಚ್ಚೇರಿ ಆರ್ನಾನಿ ಟೀಮ್ ಒಂದು ಬಂದ ಅರೇನು ವರ್ಕ್ ಮಾಡ್ತಾರೆ ಅದಾಗಿನ ಪಂಡ ಇನಿ ಅರೆಗಲಡು ನಮ್ಮ ಕಂಬಳ ಪೋನಾಗ ಆರು ಎನ್ನಲೆ ಕೂಡ ಒಂಜಿ ತಿಂಗೊಳ್ಡು 4 ದಿನ ಮಾತ್ರ ಇಲ್ಲಲಿಪ್ಪೇರಿ ಬಾಕಿ ದಿನ ಆಜಿ ದಿನ ಎಂಗ್ಲ ದಪ್ಪುನ ಪತ್ತನ ಆ ಟೀಮ್ ಉಡು ಅದ್ರ 2 ದಿನ ಕಂಬಳಡು ಮಸ್ತ್ ಪ್ರಯತ್ನ 30 ಕಿಲೋಮೀಟರ್ ಬರ್ತದೆ ಅಂಚಿನ ಪ್ರಯತ್ನ ಮಲ್ಪಸ ಬಣ್ಣ ಹಾಕಲ್ಲ ಮಾತೇರಲ್ಲ ಒಂಜಿ ಪ್ರಯತ್ನ ಇರದಾತ್ರ ಎಂಗ್ಲ ಯಶಸ್ವಿ ಅನ್ಕೊಂಡು ಒಂಜಿ ಕಂಬಳದ ಇರು ಒಂದು ಪಂಡ ಕುಡುಕೊನದ್ದು ಕುಡು ಪಾಡದು ಖಾಲಿ ಎಡ್ಡೆ ಕುಡು ಪಾಡದು ಐನ ಕೊನದು ಕಂಬಳ ಗಿಡ್ಪೆ ಬಂಡ ಆಯ್ತು ಒಂಜಿ ಎರುವಾದಿ ಪೋಡುಂದಂಡ ಆ ಜನಕ್ಕಲ್ನ ಪ್ರಯತ್ನ ಒಂಜಿ ಟೀಮ್ ಬಂಡ ಒಂತ ಕಮ್ಮಿ ಪಾರ್ನ ಇರೋನ ಮೇಡ್ಲ ಮಲ್ಪರ ಕೊನಾರ ಸಾಧ್ಯ ಇತ್ತಂಡ ಆ ಟೀಮ್ ದ ವರ್ಕ್ ದ ಮಿತ್ತು ಮಾತ್ರ ಎಡ್ಡೆ ಉಂಡು ವರ್ಕ್ ಮಲ್ಪಂದ ಮೇಡ್ಲ ಸಾಧ್ಯನೇ ಇತ್ತು ಎಂಗ್ಲೀತ್ ಮೇಡ್ಲ ಮಲ್ದ ಬಂಡ ಆತು ಪ್ರಯತ್ನ ಉಂಡಾಯ್ತು ಪಿರಾಡ್ ಮಸ್ತ್ ಜನದ ಪ್ರಯತ್ನದ ಆಕಲ ಫಲವಾದ ಎಂಗ್ಲಿನಿ ಖಂಡಿತ ಮುಂಡ ಅವೆ ಪಂಡೆ ಬೇತಾಕ್ಲ ಇರು ಸಾಂಕ್ನ ಇಲ್ಲ ಇರು ಸಾಂಕ್ನ ಇಕ್ಲ ವ್ಯತ್ಯಾಸ ಪೊರ್ಲು ಬಂದ ಎಂಗ್ಲ ಇರು ಬಾರಿ ಬಂಗ್ ಉಂಟು ಬಾಕಿ ಇರು ಸಾಂಕ್ಲೆ ಕತ್ತಿ 350 ದಿನ ಒಂಜಿ ದಿನ ಅವು ಅದು ತಿನ್ಪುಜಿ ಬೈ ಬುಂಡ ನೀರು ಬುಂಡ ಅವು ಅದು ಒವೇ ಫುಡ್ ಎಲ್ಲ ತಿನ್ಪುಜಿ ಕುಡುಲ ರಡ್ಡು ಬುರ್ತಲ ಬಾಯಿ ಕೊರುಡು ಅತ್ನಿತ್ತ ಮರಿಯಲ್ಲ ಗಂಜಿಲ್ನ ಬಾಯಿ ಕೊರುಡು ಮುಂಗೆ ಪೂಲ ಅವು ಅದು ತಿನ್ಪುಜಿ ಆ ಮೂಜಿ ಬರ್ತಲ ಬಾಯಿ ಕೊರುಡು ಅಂಚನ ಇರು ಬಾರಿ ಕಮ್ಮಿ ಒಂಜಿ 2 ತಿಂಗಳು ಮತ್ತೆ ಕೆಲವು ಏರು ಕುಡು ಬುಡುಪ ಒಂದಂಚತ್ತು 350 ದಿನ ಅಲ್ಲ ಅವು ಅದ ತಿನ್ಪುಜಿ ಹಾಗೆ ತಿನ್ಪೋಡು ಅಂಚ ಒಂಚೂರು ಬಂಗ ಸಾಂಕರ ಇತ್ತದ ಕಾಲಡಿತ್ತ ನನ್ನ ದುಂಬಗ ಬರ್ಪನಕ್ಕೆ ಏರು ಕಲ್ಟ ಇರ್ದಾದ ಪನ್ನ 14 ವರ್ಷದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಉಂಟು ನನ್ನ ದುಂಬುದಕ್ಲು ಪೂರ ಬಂದಾಗ ಏರು ಕಟ್ಟೋಲಿಯ ಹೊಸದಾದ ಮಾಡ್ತಾರೆ ಯಾನೆಂಚ ಪನ್ಪೇಂದ್ ಪಂಡ ನನ್ನ ದುಂಬುಗು ಏರು ಕಟ್ಟುಂಡ ಸುರೂ ನಮ್ಮನ ವ್ಯವಸ್ಥೆ ಗಟ್ಟಿತ್ತಂಡ ಮಾತ್ರ ವ್ಯವಸ್ಥೆ ಪಂಡ ಫಿನಾನ್ಷಿಯಲ್ ಅದು ಗಟ್ಟಿ ಇತ್ತಂಡ ಮಾತ್ರ ಏರು ಕಟ್ಟೋಲಿ ಎತ್ತಂದ ಇತ್ತು ಎಂಕುಲು ಸಮೇತ ಬರ್ಪ ಏರು ಗಿಡ ಒಂದಿತ್ತಂದಂಡ ಇನಿ ಬಟ್ರ್ ನಂಚಿನ ಬ್ಯಾಕ್ ಬೋನ್ ಎಂಕಲ್ನ ಗಟ್ಟಿ ಇತ್ತು ಹಿಡಿದವರ ಎಂಕಲ ಏರು ಗಿಡ ಈತ ಖರ್ಚಿಡಿ ಇಂತಲ್ಲಿ ದಿನಿಟ್ಟು ಸಾಧ್ಯ ಇದೆ ಬಟ್ ಕಂಟ್ರಾಟದ ವ್ಯವಸ್ಥೆನ ಜೊತೆ ಒಂಜಿ ಜೊತೆ ನಮ್ಮ ಇಲ್ಲದೆ ಕೊನ್ನದು ಏರು ಗಿಡ ಅರ್ಥ ಸಾಧ್ಯ ಜಾತಿಯ ವ್ಯವಸ್ಥೆ ಇತ್ತಂಡ ಮಾತ್ರ ಆತ ಬಂಗುಂಡು ಬಂಡ ಒವೇ ಒಂಜಿ ವಿಭಾಗ ಏರು ಕಟ್ಟುಂಡಲ್ಲ ಇತ್ತ ಅದೇ ಬಣ್ಣ ತುಳಿ ಎಡ್ಡ ಏರು ಇಪ್ಪುವ ಐಗೆ ಬೋಡ್ತ ವ್ಯವಸ್ಥೆ ಇಜ್ಜಿನ ಎರುತ್ತ ಭವಿಷ್ಯಲ ಹಾಲಾಪುಡು ಆ ಎರುತ್ತ ಪಿರಿಯಡ್ ಕಂಬಳದ ಪೋದು ನಮ್ಮ ಭವಿಷ್ಯಲ ಹಾಲಾಪುಡು ಇತ್ತು ಎಂಕುಲ ಎಂಚ ಅಂದ ಏನಿತ್ತು ಅಂದ್ಬಿಟ್ಟು ನಮ್ಮನೆ ಏರು ಗಿಡ ಮಸ್ತ್ ಆಸೆ ಇತ್ತು ಸ್ವಂತಾಗಿ ಒಂಜಿ ವರ್ಷ ಅಂಡಲ ಇಂಕ ಎನ್ನನಿ ಏರು ಗಿಡ ಹೊಡೆದು ಆಸೆ ಇತ್ತು ಅಂಡ ನಮ್ಮನ ಪರಿಸ್ಥಿತಿ ಇನಿ ಆ ರಡ್ಡು ಜಾತಿಯರು ಗಿಡ ನಂಚಿನ ಇಜ್ಜಿದ ಈಗ ಬಂಡ ಇನಿ ರಡ್ಡು ಜಾತಿಯರು ಗಿಡಿಯಾರ ಬೋದು ಇತ್ತಿನ ಪರಿಸ್ಥಿತಿನ ಹಾಲು ಮಲ್ಪನ್ನಕ್ಕೆ ವೆಯ್ಟ್ ಮಲ್ಪ ಅಂತ ಒಂಜಿ ದಿನ ಗಿಡಿಯಾರ ಉಂಡೆ ಒಂಜಿ ದಿನ ಗಿಡ ಸಂದರ್ಭ ಬರುವುದು ಇತ್ತ ದುಂಬೆಂಚ ವೆಯ್ಟ್ ಮಲ್ತೊಂದಿತ್ತ ಇನಿ ಅತ್ತನೆಲ್ಲ ಮೇಡ್ಲ ಒಂದು ಒಂಜಿ ಆಪುಂಡು ಅನ್ಪುನ ನಂಬಿಕೆ ಉಂಡು ಸಮಯ ಕೂಡ ಅತ್ತಂಟ ಕಾಪುಗೆ ಇರ್ನ ಏರು ಗಿಡಪ್ಪನ ಬಗ್ಗೆ ಒಂದು 2 ಪಾತ್ರ ಒಂದಿಚ್ ಶೆಟ್ರ್ ಆರ್ನ ಬಗ್ಗೆ ಒಂದು 2 ಪಾತ್ರ ಆರ್ನ ಬಗ್ಗೆ ಪಾತ್ರ ಉಂಡಂಡ ಇದು ಇನಿ ಈ ಕಾಟಿ ಮೋಡಿ ರಡ್ಡಿ ಏರು ಇಪ್ಪು ಒಂದಿತ್ತೇರ್ ಇಂಚ ಅನ್ಪಂಡ ಒಂಜಿ ಎಲ್ಲಿಯ ಒಂಜಿ ಏಜಿಡ್ ಒಂಜಿ ಎಡ್ಡೆ ಅವಕಾಶ ತಿಕ್ಕಿನ ಅವಕಾಶ ಮಾತ್ರ ಬಟ್ರ ಒಂಜಿ ಅವಕಾಶ ಕೊರಿ ಅವಕಾಶ ಮಾತ್ರ ಎಲ್ಲ ತಿಕ್ಕೊಂಡು ಅಣ್ಣ ಮಾತೆಲ್ಲ ಸದುಪಯೋಗ ಮಾಡ್ತಿದ್ದೀರಿ ಆರು ಬಟ್ರ ನಿಮಿತ್ತ ಒಂಜಿ ನಂಬಿಕೆ ಏನಿದೆ ಒಂಜೇ ಜೊತೆ ಏರು ಗಿಡಿಯಾದಿ ಮಾರಿ ತುಂಬ ಮಸ್ತ್ ಜನ ಬೇತೆ ಬೇತೆ ಅವಕಾಶ ಇಲ್ಲ ತಾಕ್ಲ ಅವಕಾಶ ದುರುಪಯೋಗ ಬಂತು ನಮ್ಮ ಒಂದಿತ್ತೇರ್ ಇಂಚ ಮಾಡ್ತೀರ ಬಂಡ ಆ ಒಂಜಿ ತಿಕ್ಕಿನ ಅವಕಾಶನ ಒಂಜೇ ಕೋಡಿಡು ಉಂಟುದು ಅವೇ ಏರುನು ಗಿಡಿಯಾದಿ ಇನಿ ಬಾರಿ ಮಲ್ಲ ಪುದರ ಮಲ್ದೆ ಬಂಡ ಆರು ನಾವು ಸಮ್ಯತೆ ಬಂದ್ಪೇರು ಬಂಡ ಆರು ನಂಜಿ ತಾಳ್ಮೆಗೆ ಮೆಚ್ಚೋಡ ಒಂಜೇ ಜಾತಿ ಏರು ಗಿಡಿಯಾದ ಬಾರಿ ಪೊರ್ಲು ಮಲ್ತೆ ನನಾತ್ ಮೇಡ್ಲು ಮಲ್ಪೇರಿ ನನಾತ್ ಮಲ್ಲ ಪುದರ್ಲ ಮಲ್ಪೇರು ಅನ್ಪು ನಂಬಿಕೆ ಇತ್ತು ಪೂರ ಪುದರ್ ಮಲ್ತಾರ ಇರ್ನ ಎರುಗುಲ ಮೆಡಲ್ 4 ವರ್ಷ ಚಾಂಪಿಯನ್ ಅವನು ವರ ಪಿರೋ ತಿರುಗುತ್ತುಂಡ ಪಂಡ ಆ ಕಾಲಡ್ ಪೂರ ಪಾತಿರೊಂದಿತ್ತಿರು ಮೇರೆಗ್ ಲಾಸ್ಟ್ ಟೈಮ್ ಪಾತಿರ್ನಾಗ ಬಂದಿತ್ತಾರೆ ಈ ಜನಕ್ಕೆ ಕಂಬಳ ಬೋಡಿತ್ತ ಪೂರ ಪಂಡಿತ್ತಾರೆ ಇತ್ತದಾದ ಯೋಚನೆ ಮಲ್ಪರ ಪಂಡೆಂಚ ಅನ್ಪಂಡ ಮಸ್ತ್ ಜನ ಬೇತೆ ಬೇತೆ ರೀತಿ ಟಾರ್ಗೆಟ್ ಪನ್ನೊಂದಿತ್ತಿರು ಪಂಡ ಇಂಚೆನಿ ಪಂಡಿರ ಪನ್ಪನ ಹೇಳಿದ್ರ ಅವು ನಮ್ಮ ಮನಸ್ಸುಡುಂಡು ಆ ರೀತಿ ಎಂಚ ಪಂತೇರ ಅಂತ ಮನಸ್ಸುಡುಂಡು ಅಡ ಒಂದ್ ಮನಸ್ಸು ಖುಷಿ ಏನ ಬಂಡ ಏರ ಆ ರೀತಿ ದುಂಬು ಪಂತೇರ ಅಕಲ್ ಮಾತಿರಿ ನಮ್ಮ ಅಭಿಮಾನಿ ಅದು
ನೀರು ಮಲ್ಕೊಂಡ್ ಇಪ್ಪನ ಸರಿ ಇರಂಜೆಟ್ಟು ಪುದಾರ್ ಮಲ್ತಾರೆ ಖುಷಿ ತಮ್ಮಂಡ ಒಂಜಿ ಪಾತೆರೆಗೆ ರಿಟರ್ನ್ ಪಾತೆರೆ ಇಂಚ ಅನ್ಪಂಡ ಆರ್ನ ಬೈಡ್ ಆ ಪಾತೆರೆಗೆ ಅದೇ ಅವು ಮುಗಿರಿ ಅದು ಮಲ್ತ ತೃಪ್ತಿ ನಮ್ಮಡ ಮನಸ್ಸು ಇರುವೇಲ್ ಪಾಣಿಲದ ಸತ್ಯಚಂದ್ರ ಸಾಲಿ ಆರ್ಲ ಇರ್ನ ಆತ್ಮೀಯ ಆರ್ನ ಬೊಕ ಇರ್ನ ಸಂಬಂಧ ಬಾಂಧವ್ಯದ ಬಗ್ಗೆ ಒಂದೆರಡು ಪಾತೆರ ಪಂಡ ಎಂಚ ಅನ್ಪಂಡ ಇಂಕುಲು ಆರೆಡ್ದಲ ಇಂಕುಲು 2 ವರ್ಷ ಅರನೊಟ್ಟು ಎರುಗಿಡಿ ಅಪ್ಪನಗ ಆರೆಡ್ದಲ ಒಂಜಿ ರೀತಿದ ವ್ಯತ್ಯಾಸ ಅದ ಇಂಕುಲು ಪಿದೈ ಬತ್ತನತ್ ಆರಡಕ್ಕೆ ಅಂತ ಎಂಚ ಅನ್ಪಂಡ ಅವಳು ಸರಿಗಟ್ಟೆನ ವ್ಯವಸ್ಥೆ ಕಾಲೇರು ಪಾರಾನೆ ಹಿಡ್ದವರ ಬೊಕ ಬೇತ ನಮ್ಮನೆ ಎರುಕು ಕಟ್ರ ಅಲ್ಪ ಎರು ಇಜ್ಜ ಹಿಡ್ದವರ ಆರೇ ಪಂತನ ನಮ್ಮಡೆ ಎರು ಇಜ್ಜಿ ಇರೆಡ್ಡೆ ಟೀಮ್ಗು ಪೋದು ಗಿಡಿಯಲ್ಲಿ ನಮ್ಮನ ಎರು ಆನಾಗ ಬೊಕ ನಮ್ಮ ತೂಕ ಅಂತ ಬಂತ 6 ಪನ್ನೆದ ತ್ರಣಿಪೋಯಿ ನಾನು ಕೂಡ ಪಂಡ ಇಜ್ಜಿ ಎರು ಮಲ್ತಾರ ಅಂಡ ಮಲ್ಪು ಉಂತುಗ ವೆಯ್ಟ್ ಮಲ್ಪು 4 ಗಂಟೆ ಗಿಡಿಯನ್ನು ಕೊಂಡ ಬೊರ್ಚಿ ಉಂತುವೆ ಇಂಕುಲು ಎರು ಮಲ್ಪಲೆ ಬೇತೆ ಅಂಚ ಊಲ ಎರು ಸರಿಯಾಗಿ ಇಜ್ಜಿ ಗಿಡಿಯಲ್ಲಿ ನಮ್ಮ ಎರು ಮಲ್ಪುನಾಗ ಬೊಕ್ಕ ತೂಕ ಅಂತ ನಿನಿಕ್ಲೆ ಎಂಚ ಅಂದ್ಕೊಂಡ ಒಯ್ ಒಂಜಿ ಡಿಶನ್ ಗೆತ್ತೊಂಡ ಒಯ್ ಒಂಜಿ ಪಾತೆರು ನಂಡ ಆರೆಡೊಂಜಿ ಫೋನ್ ಇನ್ನು ದಿನನಿತ್ಯಲ ಪಾತೆರು ವಾರಡೊಂಜಿ ಮೂಜಿ 4 ಸರ್ತಿ ಅಂಡಲ ದಿನನಿತ್ಯ ಪಾತೆರು ದಾರಡ ಆರ್ನ ಪಂಡ ಮಲ್ಲ ಅನುಭವ ಆಗಿನ ಪಂಡ ಎಂಕ್ಲೆಗೆ ಒಂಜಿ ಕಾಲಡೂರ 3 ಕೋಟಿ ಪನ್ಪುನ ಪುದಾರ್ ಬರುಡುಂದಂಟ ಈಗ 20 ಪಾತ್ರ ಬಾರಿ ಮಲ್ಲ ಪಾತ್ರ ಮಲ್ಲ ಅಭಿಮಾನಿ ಬಲಗೆ ಇತ್ತನೆ ಹೇಳ್ತಾರೆ ಮಲ್ಲ ಪಾತ್ರ ನೇಪಾಳ ಮರಪರ ಆಫೀಸ್ ಈ ಸರ್ತಿ ಮೋಸ್ಟ್ಲಿ ರೆಡ್ಡಿ ಇರ್ಲ ಉಂಟು ಪಣ್ಣ ರೀಸೆಂಟ್ ಆದ ಒಂಜಿ ಹೊಸ ಇರ್ಲ ಒಲ್ಪಡದ ಇರ್ತಾರ ಇರ್ತ ಬಗ್ಗೆ ಅವು ಕೆರುವಶದ ಮೋಡೆ ಅಂತ ಅರುಣ್ ಕುಮಾರ್ ಜೈಂಡ್ ಕಂಬಳದ ಬಾರಿ ಹತ್ತು ಮೇಡ್ಲು ಮಲ್ದ ನಕ್ಲಿ ಅಂಚ ಆರ್ನ ಇರು 11 ಬತ್ತ ಕಂಜಿ ಐಕಿ ಊಲ ಇರು ಸರಿ ಕಟ್ಟ ಸಟ್ಟ ಐಜಿ ಈ ವರ್ಷ ತೂಡು ಈ ಕನ್ನಡ ಪಾಡ್ದು ಸಟ್ಟು ಮಲ್ಪನ ಕುದಿ ಮಲ್ಪರ ಉಂಟು 10 ತಾರೀಕು ಕುದಿ ಮಲ್ಪರ ಕುದಿ ಮಲ್ತು ತೂವರ ಉಂಟು ಹೂವೇರು ಸಟ್ಟ ಏರ್ಪುರುಳ್ಳ ಟೀಮ್ ಮೈನ್ ಆದ್ರೆ ವೇಣೂರ್ ಮುಡ್ಕೋಡಿ ಟೀಮ್ ಏರ್ಪುರುಳ್ಳ ರೈತ ಬಗ್ಗೆ ರೆಡ್ ಮಾತಾಡ ಬಂತು ಎಂಕಲ್ನ ಸತೀಶ್ ಅನ್ನೆಪ್ಪು ಆತನ ಪ್ರಣೀತ್ ಮಸ್ತ್ ಕಾರ್ತಿಕ್ ಇಪ್ಪು ಸಮಂತ್ ಬೊಕ್ಕ ಸುಮಾರು ಮಸ್ತ್ ಜನ ಟೀಮ್ ಉಳ್ಳೇರು ಬೇತೆ ಬೇತೆ ಪಂಡ ಕಂಬಳ ಟೀಮ್ ಉಡು ನಮ್ಮ ಇಡೀ ಪುದಾರ ಪನ್ಪುನ ಹಿಡ್ದ ಮಾತೇರ್ ಪ್ರಯತ್ನ ಮಾತು ಪಂಡ ಎಂಕಲ್ನ ಟೀಮ್ ಎಂಚುಂಡು ಬಂಡ ಬೇತಂಡ ಅವು ಆ ಟೀಮ್ ಒಂದುಂಡು ಉಂಡತ್ತು ಒಂದು ಎಂಕಲ್ನಾನಿ ಟೀಮ್ ಒಂದು ಬಂಡದು ಎಂಕಲ್ನಾನಿ ಇಲ್ಲದ ಏರು ಎನ್ನಾರ್ ನಮಿರ ನಮನೆ ಏರು ಬಂಡದು ಪರಿ ಪೊರ್ಲುಡು ತೂಯಿನ ಇರ್ತಾರ ಮಾತ್ರ ಇತ್ತ ಮುಲ್ಪಾದಿಪ್ಪು ಕಂಬಳ ಬೋಯ್ ಮುಲ್ಪಾದಿಪ್ಪು ఒక ಬಾಕಿ ಟೀಮ್ ಏನು చెప్పను ಬಂಡ ಈ ಕಂಬಳ ಮುಗ್ಗಿ ಒಕ್ಕ ಬೊಕ್ಕರ ತಿಕ್ಕುನ ಎಲ್ಲಂಜಿ ಕಂಬಳ ಕಂಬಳಗೆ ಬರ್ಪೇರು ಮುನ್ನೂತ್ತ ಏರಾಂಡ್ಲ ಏರು ಬತ್ತದು ವ್ಯವಸ್ಥೆ ಮಾಡ್ತಾ ಅಂಚೆ ಅದಕ್ಕೆ ನಮ್ಮ ಇಲ್ಲಲ್ ದಕ್ಕಲೆ ಬೇತೆ ಅಂದತ್ತು ನಮ್ಮ ಕಂಬಳ ದಕ್ಕಲೆ ಬೇಲೆ ದಕ್ಕಲು ಬಂತ ನಕ್ಲೆ ಏರ್ಲ ಇಜ್ಜಿ ಪೂರ ಐಕ್ಲಿ ಇಪ್ಪು ನಕ್ಲ ನಮ್ಮ ಇಲ್ಲಲ್ ದಕ್ಕಲೆ ಈ ಸರ್ತಿ ನೆನಪು ದೀಪ ನಂಚಿನ ಒಂಜಿ ಸಾಲದ ಬಗ್ಗೆ ಪನ್ಪುಂಡ ಇರು ನೆನಪು ದೀಪ ನಂಚಿನ ಒಂದು ಸಾಲದ ಬಗ್ಗೆ ಪನ್ಪುಂಡ ಪಂಡ ಇಂಕೊಂಜಿ ಬಾರಿ ನೆಟ್ಟೆಂಚಿ ಎತ್ತನ್ನು ಬಂಡ ಇಂಕೊಂಜಿ ಪುತ್ತೂರು ಕಂಬಳ ಪ್ರತಿ ವರ್ಷ కొంచెం మేడ్లాగిన ಹಿಡ್ದವರ ಪುತ್ತೂರು ಕಂಬಳ ಭಾರಿ ಫೈಟ್ ಪುತ್ತೂರು ಕಂಬಳ ಎಂಚ ಅಂದ್ ಫಸ್ಟ್ ಆವಡುಂದೇ ಪನ್ಪುನಂಚಿನ ಆಪುಂಡು ಪನ್ಪುನಂದಿತ್ತು ನೈಟ್ ಇಂಕುಲು ಫೈನಲ್ ಸೆಕೆಂಡ್ ಕೊಲಕ್ಕೆ ಫಸ್ಟ್ ಅಂದ್ರೆ ಖುಷಿ ಬಟ್ ಭಾರಿ ಒಂಜಿ ಭಾರಿ ಒಂಜಿ ಫೈಟ್ ದ ಸಾಲು ಭಾರಿ ಪಾರದಂತೆ ಕೊಲಕ್ಕೆ ಎದಿರುಲ್ಲ ಜೊತೆ ಭಾರಿ ಪುರ್ಲು ಬಂಡ ಜೊತೆ ಬಂಡ ಇತ್ತಿನ ಕುಟ್ಟೋಡು ಭಾರಿ ಪುರ್ಲು ಸ್ಟಾರ್ಟಿಂಗ್ ಕಮ್ಮಿ ಆಡದು ಫಿನಿಶಿಂಗ್ ಪೊಸಿಷನ್ ಭಾರಿ ಪುರ್ಲು ಆರಡ್ಡೇರ್ಲು ಪಾರಂದಿಲ್ಲ ಎಂಕ್ಲೆ ಮಸ್ತ್ ಫೈಟ್ ಗುರ್ತದೆ ಬಟ್ ಕಂಬಳ ಫೈಟ್ ಬೋಡಿ ಸೋಲು ಗೆಲುವು ಇತ್ತು ನಾವೇ ನಮ್ಮ ಆ ರೀತಿಯ ಫೈಟ್ ಇತ್ತು ಕಂಬಳ ಅಭಿಮಾನಿಯಲ್ಲಿ ಒಂಜಿ ಖುಷಿ ಬೊಕ್ಕ ಎಂಕ್ಲೆಗ್ಲಿ ಅನ್ಕೊಂಡ ಫೈಟ್ ಇತ್ತದ ಪಿನ್ನಂಡ ಮಾತ್ರ ಅವೊಂಜಿ ಖುಷಿ ಅವ ಇರು ಪಣ್ಣೆಗೆ ಬಂಡೆ ಪುತ್ತೂರುಡ್ ಸೆಕೆಂಡ್ ಬತ್ತಂಡ್ ಅವ ಬೇಕ ಐಕಲಡತೆ ಐಕಲಡ್ ಮೋಸ್ಟ್ಲಿ ಬೈಜಿ ಬೊಕ್ಕ ಉಬಾರ್ಡ್ ಎಬಿ ಮೆಡ್ಲ ಉಬಾರ್ಡ್ ಎಬಿ ಮೆಡ್ಲ ಅನ್ನಗಲ್ಲ ಉಬಾರ್ಡ್ ಎಬಿ ಮೆಡ್ಲ ಭಾರಿ ಖುಷಿ ತ ಮೆಡ್ಲ ದಾಗಿನ ಪಂಡ ಬಟ್ರೆಗೆ ಒಂಜಿ ಭಾರಿ ಆಸೆ ಇತ್ತು ಚಾಂಪಿಯನ್ ಗುಟ್ಟಿ ಒಂಜಿ ಮೇಡ್ಲಾವಡು ಮೇಡ್ಲಾವಡು ಆಸೆ ಇತ್ತು ಎಂಕಲ್ನ ಮಾತೇರ್ನ ಆಸೆ ಅಂಚ ದಿಪ್ನಾಗ ಅವಳು ಎಂಕಲ್ನ ಎರುಕು ಮೇಡ್ಲ ಆಪನೇಡ್ಲ ಚಾಂಪಿಯನ್ ಗುಟ್ಟಿಗೆ ಮೇಡ್ಲ ಆಡತ್ತದ ಭಾರಿ ನೆನಪು ದೀಪ ನಂಚಿನ ಒಂಜಿ ಏಪಲ ಕಂಬಳ ಇತಿಹಾಸ ಮರಪರ ತೀರಂದ ಒಂಜಿ ದಿನ ಈ ಸರ್ತಿ ಈರ್ನ ಪುದರ್ಡ್ ಕೋಲ್ಪುರ ಮೆಡ್ಲಾತ್ ಈರ್ನ ಪುದರ್ಡ್ ಆಜಿ ಕಂಬಳ ಗಿಡದು ನೈಟ್ ಐನ್ ಕಂಬಳ ಮೇಡ್ಲಾತ್ ನಮಕ್ ಗುರುಪುರ ಕಂಬಳ ಒಂಜಿ ಮೇಡ್ಲಾತಿಜಿ ಐನ್ ಕಂಬಳ ಮೇಡ್ಲಾತ್ ಮೂಲು ಕಕ್ಕೆ ಬದೋಡು ಕಕ್ಕೆ ಬದಡಿ ಮತ್ತೆ ಕಂಬಳ ನನ್ನ ದುಂಬದ ಪೀಳಿಗೆಗೆಲ್ಲ ಒಂಜಿ ವರ್ಗಾವಣೆ ಮಲ್ಪನ ಅಂತಡು ಉಳ್ಳರು ಐಕ ಬಂಡ ಇರ್ನ ಮಗೆ ಬಾರಿ ಎಲ್ಲ ಐತ ಒಂಜಿ 4 ತಿಂಗಳ ಆ ಬಾಲ್ಯದ ಪುದರ್ಟ್ಲ ವೇಣೂರುಡು ಎರು ಗಿಡದ ಮೆಡ್ಲಾಂಡ್ ಐತ ಬಗ್ಗೆ ರೆಟ್ಟ ಪಾತೆರ ಅವೆಲ್ಲ ಪನೋಡ ಪುದರ್ ಬನ್ಲೆ ಗ್ಯಾನ್ ಅಂಚ ಬಾಲ್ಯದ ಪುದರ್ಟ್ಲ ಎರಿ ಗಿಡ ಒಂದು ಆಸೆ ಇತ್ತು ಅಪ್ಪ ಆಸೆ ಇಪ್ಪನ ಒಂಜಿ ಮನಸ್ಸಿಡಿತ್ತು ನಿಂಚ ಅನ್ಪಂಡ ಇತ ಎಂಗಲ್ನ ಬಲ್ಲದ ಮಲ್ಲೆ ಇರ್ಲಿಕ್ಕೆ ಮೇಡ್ಲ ಒಂದು కొంచెం వేళ పొస పుదారు పాడదు మేడ్ల ఐజింద దదన ఇటొంజి బాలేగి కొంచెం పుదారు బర్పున అందిತ್ತು ನೈಗೆ ಅನ್ಕೊಂಡು ಬಾಲ್ಯದ ಪುದಾರು ಒಂಜಿ ಎರು ಗಿಡಿಯೋಡು ಬೇತಿ ನೀರು ಇತ್ತ ಪ್ರಸ್ತುತ ಮೇಡ್ಲ ಒಂದ್ ಇತ್ತು ನೀರು ನತ್ತು ಬೇತಿ ನೀರು ಒಂಜಿ ಕುಣತ್ ಗಿಡಿಯದು ಆ ಒಂಜಿ ಸುರು ಕಾಂಚವರ ತೂವೋಡು ಒಂದು ಇತ್ತು ನಮ್ಮ ಊರದ ಕಂಬಳ ತೂವೋಡು ಅಂಚ ಇಂಕಲ ಅರುವ ಸತೀಶ್ ಅನ್ನೆ ಪಂಡದು ಅನಂತ ಆಡಿದಾರ್ನ ಎರುನು ಕೇಂಡದು
ಅಂಚ ಪುದರ್ಡ್ ಗಿಡ ಪಂಡ ಇತ್ತು ಟೈಮಿಂಗ್ಸ್ ಪಾರನದು ಪಂಡ ಬಲ್ಲದ ಮಲ್ಲ ಇರುಲ್ಲ ಆ ಟೈಮಿಂಗ್ಸ್ ಪಾರದು ಆ ಟೈಮಿಂಗ್ಸ್ ಬರ್ದು ಫಸ್ಟ್ ಮೇಡ್ಲ ನವುಲೊಂಜಿ ನೆನಪು ಮಲ್ಪ ನಂಚಿನ ದಿನ ವೇಣೂರು ಕಂಬಳಡ್ ಎಂಚ ಅನ್ಪಂಡ ಎಂಗಿನ ಅಧ್ಯಕ್ಷ ನಿತೇಶ್ ಅನ್ನಿ ಬಾರಿ ಎಂಕ್ ಒಂಜಿ ಇಲ್ಲದಲ್ಲಿಕ ಇತ್ತದ ಬಾರಿ ಸಪೋರ್ಟ್ ಮಲ್ಪ ಊರುಡು ಓಲು ಪೋದು ಮೇಡ್ ಮಲ್ಪ ಖುಷಿ ಇರುದಿಲ್ಲ ನಮ್ಮ ಊರುಡು ಒಂಜಿ ಮೇಡ್ಲ ಅಂಡ ಐತಾತ್ ಮಲ್ಲ ಖುಷಿ ಡಬಲ್ ಖುಷಿ ಐತಾದ್ ಮಲ್ಲ ಖುಷಿ ಬೇತು ಸರ್ ಕಡೆಯದಾದ ನನ್ನ ತುಂಬ ಕುಟ್ಟಕ್ ಬರ್ಪನ ಜವಣರಿಗೆ ರೆಡ್ಡ ಪಾತ್ರ ಈರ್ ಪಂಪನ ದಾದ ಪಂಪಾರ ಕಂಬಳದ ಕಂಬಳ ಎಂಚ ಅಂದ್ಪಂಡ ಕಂಬಳದ ಅಭಿಮಾನ ಮಾತೆರಡಲ್ಲಿ ಇಪ್ಪುಂಡು ಕಂಬಳದ ಅಭಿಮಾನ ಬೂಡು ಕಂಬಳದ ಅಭಿಮಾನ ಅಂದ್ ಪಂಡದು ಎರುಕಟ್ಟುನ ನೆಲೆಟ್ಟು ನಮ್ಮ ಲೈಫ್ನ ಹಾಲ್ ಮಲ್ತೊಂದತ್ತ ಅತಂಡ ಜೀವನನ ಹಾಲ್ ಮಲ್ತೊಂದರ ಕಂಬಳದ ಅಭಿಮಾನ ಬೂಡು ಕಂಬಳಗ್ ಭಾರಿಯಾತ್ ತಾಳ್ಮೆ ಬೂಡು ದಯಗಿಂದ ಪಂಡ ಎಂಕುಲು ಇರಕಡೆ ಕೇರ್ನಾಗ ಒಂಜಿ ಪಂಡ್ರೆ ಇತ್ತನೆ ಇದು ಒಂಜಿ ಪಾತೆರ ಪಂಡೋಡು ಎಂಚ ಅನ್ಪಂಡ ಇದು ಕಂಬಳಡ್ ಎಂಕುಲು ಗೆಲ್ಪುವ ಗೆಲ್ಪುನಾಗ ಪೂರ ಎಮೋಷನಲ್ ಅದು ಒಂಜಿ ಖುಷಿ ಪಡೆಪುನ ಅಂದುಂಡು ಅಂಡ ಖುಷಿ ಪಡೆಂಡಲ ಆ ಟೆಂಟ್ಗೆ ಬತ್ತೇ ನೀನು ಯಾನಿ ತಪ್ಪು ಮಲ್ತೇನ ಅಂದೇನು ಬುಕ್ಕಡಿ ನಮ್ಮ ಮನಸ್ಸಿಗೆ ಎದುರುದಾಗಿ ಬೇನೆ ಅಂಡದ ಆಗಿ ನೆನ್ನೆ ಏನು ಪನೊಂದುಲ್ಲೇನು ಪಂಡ ಎಂಕುಲೊಂಜಿ 10-16 ವರ್ಷ ಸೋತೊಂದಿಪ್ಪುನಾಗ ಎದುರುದಾಕಲ್ ಮಲ್ತನ ತುನ್ನಗ ಹಿಂಸೆ ಇನ್ನು ನಮಕ್ ನಮ್ಮ ವಿನ್ನಾನಾಗ ಆ ರೀತಿ ಪ್ರದರ್ಶನ ಬಣ್ಣ ಮಲ್ಪುಜ ಸಂದರ್ಭ ಬಿಡೋರ ಅಲ್ಪೆಂಚ ಬಣ್ಣ ಅಲ್ಪ ಗೊತ್ತಾವಜೋರ ಗೊತ್ತಾವಂದವರ ಮಲ್ತದ ಇತ್ತಂಡಲ್ಲ ಅಂಚನ ಕೆಲವೆಲ್ಲ ಮನಸ್ಸಿಗೆ ಬೇನೆ ಆದ ಇತ್ತನಲ್ಲ ಐಲ್ ನಂಗೆ ಸಾರಿ ದಯವಿಟ್ಟು ಕೆಲವು ಪಂಡ ಎಂಗ್ಳು ಮೇಡ್ ಮಲ್ತ ಪೂರ ಅಂಚ ಮಲ್ತದಲ್ಲಿ ಅವಳ ಮನಸ್ಸಿಗೆ ಒಂಜಿ ಬೇನೆ ಅದೇ ನಮ್ಮ ಅಂಚ ಮಲ್ಪರ ಬಲ್ಲಿ ಖುಷಿ ಏನಿತ್ತಂದಲ್ಲ ಮನಸ್ಸಿನ ನಮ್ಮನ ಖುಷಿ ಬುಕ್ಕೂರಾಗ ಹಿಂಸೆ ಆಪ್ಲೇಗ ಅವರ ಬಲ್ಲಿ ಮನ್ಪು ನಂಚಿನ ಒಂಜಿ എന്നൊഞ്ചി വിനന്തി അവിടെ സാർ ഇത് പുറത്ത് പാത്തേരി ಒಂಜಿ 14 ವರ್ಷದ ಏರು ಕಟ್ಟೊಂದಿತ್ತನಾರು ಇತ್ತಂಜಿ 4 ವರ್ಷ ಇರ್ನ ಏರು ಕೂಟದ ಬಾರಿ ತೋಜುದು ಇರ್ನ ಇರ್ನ ಊರುಗಳ ಪುದರ್ ಕಣದು ಈರೆಗೆ ನನಾತ್ ಎಡ್ಡೆ ಅವಡು ಕಂಬಳ ಕ್ಷೇತ್ರ ಇರ್ನ ಪುದರ್ ಬಾರಿ ಮಿತ್ತು ಮುಟ್ಟ ಬೋರ್ಡ್ ಬಂದೆ ಕ್ಲಾಶ ಎಂಗ್ಲೋಡ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ.